LOL, laugh out loud, pale teli pale scream and shout. Tali pale, Hey, no, Mariachi only. tali pale. What a comedy. ಇಲ್ಲದ ಚಾವಟುಗಳು ತೋಂದುಪುನಂಚಿನ ಅಂಜನೆ ಶ್ರೀ ಶಾಸ್ತಾವು ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗಣ ಎದುರುಡುಪುನಂಚಿನ ಮಾತಾ ಅಣ್ಣನಾಗ್ಲಿಗೆ ಅಕ್ಕನಾಗ್ಲಿಗೆ ಅಮ್ಮನಾಗ್ಲಿಗೆ ಆಂಟಿನಾಗ್ಲಿಗೆ ಅಂಕಲ್ನಾಗ್ಲಿಗೆ ಅಜ್ಜನಾಗ್ಲಿಗೆ ದೊಡ್ಡಮ್ಮನಾಗ್ಲಿಗೆ ಚಿಕ್ಕಪ್ಪನಾಗ್ಲಿಗೆ ಇಲ್ಲದಾಗ್ಲಿಗೆ ಬರಿದಿಲ್ಲದಾಗ್ಲಿಗೆ ಒಟ್ಟುಡು ಎರ್ ಮಾತ ತುಳುನು ಮೋಕೆ ಮಲ್ಪುನಂಚಿನ ತುಳು ಅಭಿಮಾನಿಲುಲ್ಲರು ನಿಗ್ಲಿಕ್ ಮಾದರೆಗ್ಲ ನಿಗ್ಲ ಮೋಕೆದ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂಜತ ಈ ಸಂಚಿಗೆ ಆತ್ಮೀಯವಾದಂಚಿನ ಸ್ವಾಗತ ಬೇಕೊಂದಿಲ್ಲ ಖಂಡಿತವಾದ್ಲ ಪೆರ್ಮೆದ ವಿಚಾರದಾಗ ಬಂಡ ಕಲಿಯುಗಡ್ ಸ್ವಾರ್ಥ ದಿಂಜಿನಂಚಿನ ಈ ಒಂದು ಬದುಕಡು ಏರಲ್ಲ ಎರೆಗಲ್ಲ ತೆಲಿಕೆನ್ ಕೊರ್ಪೆನಾಂಡ ಐಡ್ದು ಮಲ್ಲ ವಿಚಾರ ಐಡ್ದು ಮಲ್ಲ ಕುಶಿತ ವಿಚಾರದಲ್ಲ ಇಜ್ಜಿಗೆ ನಿಸ್ವಾರ್ಥವಾಯನಂಚಿನ ವಿಚಾರ ಬೇತೆ ಇಜ್ಜಿಗೆ ಅಂಚಿನ ಒಂದು ನಿಸ್ವಾರ್ಥವಾಯನಂಚಿನ ಬೇಲೇನು ಈ ಒಂದು ವೇದಿಕೆ ಮಲ್ತೊಂದುಂಡು ಈ ಒಂದು ವೇದಿಕೆ ನಿರ್ಮಾಣ ಆವಡ್ನಾಡ ಐಕೆ ಕಾರಣೀಭೂತರು ನಮ್ಮ ಮೋಕೆದ ತುಳುನಾಡದ ಸೂಪರ್ ಸ್ಟಾರ್ ವಿಜಯನಾಥ್ ವಿಠಲ್ ಶೆಟ್ರು ಆರ್ನ ಮೊಟ್ಟುಗುಲ್ಲರು ಜೋರಾಯನ ತಾಡಿ ಒಟ್ಲೆ ಅರೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಚನೆ ಈ ಒಂದು ವೇದಿಕೆ ನಿರ್ಮಾಣ ಆದ ಆ ಒಂದು ಪ್ರತಿಭೆಯನ್ನು ತುಳುವೆರನ ಕಣ್ಣಿದ ತುಂಬ ದಿಕ್ಕಡ ದೀಪು ನಂಚಿನ ಮಾಮಲ್ಲ ಬೇಲೆಯನ್ನು ಮಲ್ತದನ್ನು ಪಂಡಿನಾಡ ಅವು ನಮ್ಮ ಟಿವಿ ಅಣ್ಣ ನಮ್ಮ ಟಿವಿ 10 ವರ್ಷಕ್ಕೂ ತುಂಬು ಶುರು ಆವಡ್ನಾಡ ಐಕೆ ಕಾರಣೀಭೂತರು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸೊ ಆರೆಗ್ಲ ಜೋರಾಯನ ತಾಡಿ ಬೊಟ್ಲೆ ಅರೆಲ್ಲ ಈ ಒಂದು ವೇದಿಕೆಗೆ ಈ ಒಂದು ಕಾರ್ಯಕ್ರಮಕ್ಕೂ ಎದುಕೊನುಗ ಅಂಚನೆ ಭೋಜ್ಪುರಿ ಪನ್ಪುನಂಚಿನ ಭಾಷೆಡ್ 55 ಚಿತ್ರನ ಮಲ್ತದು ತುಳು ಭಾಷೆದ ಮೋಕೆಡ್ ಒಂಜಿ ಚಿತ್ರನ ಮಲ್ತದು ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಪೊರ್ಲ ಗಂಟದ ಪೊಣ್ಣು ಅವು ಬೆದೇರ್ಲಾತ್ ಪಾಕಿ ಹೆಗಡೆ ಸೊ ಅರೆಗ್ಲ ಜೋರಾಯನ ತಾಟಿ ಬೊಟ್ಲೆ ಅರೆಲ್ಲ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಚನೆ ಆಡು ಮುಟ್ಟದ ಸೊಪ್ಪಿಲ್ಲ ಅಂತ ಬಂದ್ಪರ ಅಂಚನೆ ಚಿತ್ರರಂಗಡ್ ಆರು ಮಲ್ಪಂದಿನಂಚಿನ ಬೇಲೆ ಇಜ್ಜಿ ಬಾಲಿವುಡ್ ಮಾಮಲ್ಲ ಮಟ್ಟಿಡು ಪುದರ್ ಮಲ್ತಿಲ್ಲ ತುಳು ಚಿತ್ರರಂಗಕ್ಕೆ ದಾದಾಲ್ನ ಮಲ್ಪಡು ಪನ್ಪುನಂಚಿನ ಮನಸ್ಸಿನ ದೀದು ಸೂಪರ್ ಮರ್ಮಾಯ ಪನ್ಪುನಂಚಿನ ಚಿತ್ರನ ನಿರ್ದೇಶನ ಮಲ್ತದು ಬಾರಿ ಪೊರ್ಲ ಗಂಟೆ ಬಲ್ತೊಂದುಂಡು ಆಯ್ತಾ ನಿರ್ದೇಶಕರಾಯನಂಚಿನ ರಾಮ್ ಶೆಟ್ರನ ಮೊಟ್ಟುಗುಲರು ಜೋರಾಯನ ತಾಟಿಕೊರ್ಲೆ ಅರೆಲ್ಲ ಈ ಒಂಜಿ ಪೊರ್ಲ ಗಂಟದ ಲೇಸಿಗೆ ಆತ್ಮೀಯವಾದ ಎದುಕೊನಿಗ ಅಂಚನೆ ಒಂಜಿ ಕಾರ್ಯಕ್ರಮ ಇತ್ತೊಂಜಿ ಪೊರ್ಲ ಗಂಟೆಡು ಮೂಡ್ದು ಬರೋಡು ನಾಡ ಕಾರಣೀಭೂತರು ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಪೋರ್ಟ್ ಸ್ಪಾನ್ಸರ್ ಆದುಲ್ಲೆರು VVC ಪೇಂಟ್ಸ್ ರಾಯಲ್ ಗ್ರೂಮ್ ಶಶಿ ಸೋಪ್ ಮೆಗ್ಲೆಗೆ ಮಾತ ಉಳ್ಳಲ್ ಇಂಜಿನ ಸೊಲ್ಮೆನ್ಸ್ ಅಂತ ಒಂದು ಲ್ಯಾಬ್ ಇತ್ತ ಸದ್ಯಕ್ಕೆ ಒಂಜಿ ವೇದಿಕೆಡ್ ನಡಪು ನಂಚಿನ ಒಂಜಿ ಪ್ರದರ್ಶನ ದಾದ ಅಂತ ಬಂದ ನಾಡ ರೈಲ್ವೆ ಸ್ಟೇಷನ್ ತೆಲಿಪಾವು ನಂಚಿನ ಸನ್ನಿವೇಶ ಬರ್ಪುಂಡುಗೆ ಅಂಚಿನ ಒಂಜಿ ವಿಚಾರ ಅಂದೆತೊಂದು ಪ್ರಸಿದ್ಧ ಪರ್ಕಳ ಮೆಕಲ್ ಬರೋಂದಿಲ್ಲೆರು ಜೋರಾಯನ ತಾಟಿಕೊರ್ಲೆ ಪ್ಲೀಸ್ ವೆಲ್ಕಮ್ ಪ್ರಸಿದ್ಧ ಪರ್ಕಳ. May I have your attention, please? Ujjain Mount passengers from Ujjain via Fatehabad, Indore to Mount, which is scheduled to arrive at 8 hours 10 minutes, is delayed by 10 minutes. ಅದರೆ ನಿರ್ನಾದಿಯ ಎಂಚಿನ ಬೇ ಕಂಟಿ ಗಂಟ ಅದು ಬೇ ಬಿಂಕುನ್ ದಾದಮೆ ಬರ್ಪಿನಿ ಬಿಂಕುನ್ ಬರೋದಿಲ್ಲ ಮೇರಂಜಿ ಬಾಹುಬಲಿ ಪಿಚ್ಚಡಿಂಚನ ಗೊತ್ತುಂಡೆ ಲಿಂಗನ ತೀರ್ಥ ಬರಂದಿತ್ತು ಅಂದ ಆಗ ಐಟೆ ಲಿಂಗಜ್ಜಿ ಮಗು ಲುಂಗಿಪ್ಪುನು ಅಣ್ಣ ಮಾರ ಮೇರಂಜಿ ತಿಕ್ಕ ತಪ್ಪಿ ಓ ಅಜ್ಜರ ಯಾನು ಲುಂಗಿ ತೆಪ್ಪರಿ ಮಣ್ಣತ್ತು ಬೊಕ್ಕ ಕಾಜಿ ತೆಪ್ಪರಿ ಬನ್ನಿ ಯಾನ್ ಲವಿನಿ ತೆಪ್ಪಿರಿ ಬಿದಾಟ್ನಿ ಅಂಡೆ ಏತ ನಿನ್ನ ಆ ಕರ್ಲೆ ಒಂಜಿ ಗಾಂಧಿ ಮಂಡ ನೋಟಿತ್ತಿನ ಯಾವ ಹೆಂಗ್ ಮಾರಿ ಗುಜ್ಜಿ ಮಾರ ಓ ದೇವರೇ ಯಾನ ಮನೆ ತುತ್ತಪ್ಪ ಏತಾಂಡು ಐನು ದಾಂಡಿ ಯಾವ ಇಂಚಿಕೋರ್ ಅಂತೆ 1,000 ರೂಪಾಯಿ ಕೊರ್ಪರ ಅಂದೆ ಅತಿ ಉಂಡಂಚಿನೇ 10 ರೂಪಾಯಿ ಇದಾದ ಬಂಡ ಯಾನಂಜಿ ಗಾಂಧಿ ಮಂಡದ ನೋಟು ಕೇಳಿ ಮಾರ 10 ರೂಪಾಯಿದ ನೋಟ್ ಉಡ್ಲ ಗಾಂಧಿ ಮಂಡ ಉಂಡು ಓ ದೇವರ ಇರು ತೂಪಲ ಕೈಚಾರ ಮಾರ ಬಕ ಅವಂಟ ಇರು ಒರಿಯ ಬಟ್ಟಿನ ಆಚಾರ ಇಜ್ಜಪ್ಪ ಏರ್ ಬನ್ನಿ ರೊಟ್ಟಿ ಜನ ಬೈದ ಏರ್ ಮಾತ ಯಂಕೇರ್ಲ ತೋಜರಪ್ಪ ಯಾನ್ಲ ಇಲ್ಲ ಯಾನ ಅಂಚಕ್ಕೆ ನೆತ್ತು ಬಕ ಇರ್ನೊಟ್ಟು ಇರ್ನ ಬುಡಿದಿಲ್ಲ ಜೋಕಿಲ್ಲ ಬೋಜರಿಂದ ಕೇಳಿ ಮಾರ ಬುಡಿದಿ ತೀರ್ಬೋದು ಸುಮಾರು ಸಮಯ ಅನ್ಗ
ಅಂದೆ ಹಾ. ಆ ರೆಂಟ ತೀರ್ಪೋಯಿನ್ ಮಾರ ಹಾಲು ಕೋಳಿ ಜೊರಟು ಕೋಳಿ ಜೊರಟ ಐಕ್ ಮರ್ತುಂಡತ್ತೆ ಹಾಗಾರೆ ಮರ್ತು ನನ್ನ ಎಂಕ್ಲ ಗೊತ್ತು ನಿಂಬೆ ಮತ್ತೆ ಆಂಡಲ ನಾನು ಒಂತೆ ಮರ್ತು ಕಾತೀನಿ ನಾಗಾತೀನಿ ತೆತ್ತಿದಿ ಪೋಲ ಅಂದು ಒಂದು ತೆತ್ತಿದೀಯರ ತೆತ್ತಿದಿ ಜೋಲ್ ಪಕ್ಕ ಕಡೆ ಕಾಟು ಬತ್ತಿಯದಿ ಅಂದ ಅವಂದೆ ಎಂಕೆ ಯಾಪಣಿ ಕೇನಡುಂದುಂಡು ಈರ್ದಾನಿ ಈ ನಮನಿ ಸಪುರಾತೆ ಅವು ಎಂಕಲ್ನ ಪೆತ್ತದ ಬೀರ್ತಿಡು ಮಾರ ಹೌದಾ ಗಂಚಾಯಿನಿ ಎಂಕಲ್ನ ಇಲ್ಲದ ಪೆತ್ತ ಬಾರಿ ಸಜ್ಜದಿತ್ತು ಅಂದೆ ಐಕೊಂತೆ ಸಪುರ ಅಲ್ಪಗಂತ ಕೋಡ್ ಹಾಕ್ಲಡ ಬಂಡೆ ಹಾ ಕೋಡ್ ಹಾಕ್ಲ ಒಂಜಿ ಮಾತ್ರೆ ಕೊರಿಯರ್ ಮಾರ ಮಾತ್ರೆ ಎಂಚ ತಿನ್ಪೊಂಡ್ ಗಂಟೆ ಮಾತ್ರೆ ಒಂಜಿ ವಾಂಟದಲೆ ಪಾರ್ದು ಪೆತ್ತದ ಬಾಯಿ ದೀಲ ಬಂಡೆ ಬಕ್ಕ ಉರುಪ್ಲ ಬಂಡೆ ಇರು ಉರ್ತಾರೆ ಯಾನ್ ಉಡ್ತೇಂಬೆ ಬಕ್ಕ ಯಾನ್ ಉರ್ಕೊಡ್ತುಂಬೆ ಪೆತ್ತ ಜೋಳು ಉಡ್ತು ಮಾತ್ರೆ ಸೀದ ಬೋದಿಯನ್ನ ಬಂಜಿಗೆ ಮಾರ ಅವೆರ್ದು ಬಕ್ಕ ಯಾನ್ ಇಂಚ ಕುತ್ತೆ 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 ಶಾ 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 ಬಾರಿ ಬೇಜಾರ್ದ ವಿಷಯ ಮಾರ ಅಂದು. ಅಂದು ಇರ ಜೋಕಲೆಲ್ಲರಿಯ ಜೋಕಲ್ಲು ವರಿ ಮಗೆಯಲ್ಲಿ ಅಂದೆ ಬಾಂಬೆ ಡಿಪು ಆಹಾ ಯಾನ್ ಅಡಿಗೆ ಬಿದ್ದಾಡ್ನಿ ಅಡಿಗೆ ಬಿದ್ದಾನೆ ಇರುತ್ತೆ ಅಂದು. ಅವೇರು ಕಲ್ವೆ ಎನ್ನನೇ ಇಂಚಿಯ ತಗೊಂಬರೊಂದಿಲ್ಲಿ ಬೇರಂಗಿ ಹಾ. ಕಲ್ಲು ಎತ್ತ ಮಾರ ಬಕ್ಕ ಆರು ಟಿಕೆಟ್ ಚೆಕ್ ಮಲ್ಪನಾರು ಈಸಿ ಅಂದ ಟಿಕೆಟ್ ಉಂಡತ್ತೆ ಉಂಡತ್ತೆ ಆಚೆ ತನ ಸಹಿತ ಬರ್ಪೇವೆ ಬರಡು ಬರಡು ಹಲೋ ದಾದ ಚಿನ್ನು ಓಚಿ ಕಂದ ಓಚಿ ಮಿಂಡ ದಾದೆ ನಮ್ಮ ಬಾಲ ಶಾಲಿಡ್ದು ಇಲ್ಲ ಬೈದಿಜ ಒಂಜಿ ಕೆಲಸ ಅಲ್ಪಲಮ್ಮ ಸಲ್ಮಾನ್ ಖಾನ್ ನಂಬರ್ ಉಂಡ ಆಯ್ಕೆ ಒಂಜಿ ಫೋನ್ ಮಲ್ಪು ಕೊಡದು ಬಿಡುವೆ ಇಲ್ಲ ಮುಖ ದಾದ ಚಿನ್ನು ಬರ್ಸತ್ತ ಬರ್ವಲು ಬಾಲ ದಾದ ಐಸ್ ಕ್ರೀಮ್ ಕೊಂಡೋಡ ಬಾಲೆಗ್ ಇನ್ನಮ್ಮ ಕಾಂಡೇಡ್ದು ಇಚ್ಚಿನಟ್ಟು ಐಸ್ ಕ್ರೀಮ್ ಭುಜಂಕು ದೀತಾರೆ ನಾನೆಲ್ಲ ಒಲ್ತುಡು ಕೊಣಪಿನಮ್ಮ ನಾನು ಒಲ್ಲಂಡ ರಡ್ಡಿಗೆ ಬರ್ಪುಂಡು ಅದಕ್ಕೆ ಒಲ್ಲಂಡ ಕೊಣ ಬರ್ವೆ ಅವ ದಾದ ಸಾಲೆಡ್ ಸಕ್ಕರೆ ಗಾಲಿ ಹತ್ತಡ ಸಾಕ ಸಕ್ಕರೆ ಇಜ್ಜ ಒಂಜಿ ಕೆಲಸ ಅಲ್ಪು ನಿನ್ನ ಮುತ್ತೆ ಉಂಡತ್ತಮ್ಮ ಅವ್ಯ ಸಕ್ಕರೆದಲ್ಲ ಕೊಂಡತ್ತ ಅವ್ಯ ಯಾವ ದಾದೆ ಇಲ್ಲಡು ಬಿನ್ನರ್ ಬೈದಾರ ಆಗಲೇಗ ಅವ್ಯ ಕೊರ್ಪಲ್ಲ ಬಿಡ್ಸಿ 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 ಯಾನೆ ಬರ್ನ ಕೊಣ ಬರ್ಪ ಸಕ್ಕರೆ ಇತ್ತದಿಲ್ಲ ಅವ ಸರಿ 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 ಇದೆ ಸರ್ ಯಾಲ್ಲ ಇಲ್ಲಕ್ಕೆ ಚಾಬರ್ರೆ ಬರೋಡಿ ಗಜ ಯಾಲ್ಲ ಇಲ್ಲಕ್ಕೆ ಚಾಬರ್ರೆ ಬರೋಡಿ ಬಾಲ ಚಾಟು ಮುರ್ಕದೆ ಯಾನು ಕುಸಲಿಕೆ ನಿವಾರ ಮೇರಂಜಿ ಮುಂದೆ ರಮ್ಮೆರ ಹತ್ತು ತಿಟ್ಟಮ್ಮೆ ಇರಂಗಾಟ ಕೊಟ್ಟ ಮಾರ ಪ್ಯಾಸೆಂಜರ್ ಏರಿ ಅಮ್ಮೇರೇರಂದ ಅನ್ನ ಒಜೆಲ ಕೌಲ ರೈಖೇನ್ಯಾನು ಹಾ ಇಡೆ ಬಲ್ಲಂಬೆ ಇಡೆ ಬಲ್ಲಂಬೆ ಅಂದೆ ಮರ್ಯಾದೆ ಇಲ್ಲ ಪಡ್ದಾನೆ ಮರ್ಯಾದೆ ಇಲ್ಲ ಪಡು ಎಂಚ ಮರ್ಯಾದೆ ಇಲ್ಲ ಪಡ ನೀನ್ ಮರ್ಯಾದೆ ಇಡ್ಲೆತ್ತೊಂದುಲ್ಲೆ ಇಡೆ ಬಲ್ಲಂಬೆ ಒಂದು ಮರ್ಯಾದೆ ಒಂದು ದೂರ ಬೊಂಬೆ ಬಿದ್ದಾಡ ಅತ್ತು ದುಬೈಗೆ ಬಕ್ಕಿ ಇಂಚಿನ ಬಾಂಬೆಗೆಯ ಎಂತ ಹೋಗಿ ಎಂಕಲ್ನ ಇಲ್ಲದ ಕಾಟ್ ಹೋಗಿ ಮುಗ್ಗೆತ್ತಿ ಹಾ. ಇರ್ನ ಟ್ರೈನ್ ಹೋಗಿ ನಂಬರ್ ಏತ್ತಿಂದು ಟಿಕೆಟ್ ಉಂಟಾ ಟಿಕೆಟ್ ಎಸ್ ಫೋರ್ ನಾಳೆ ಹೋಗಿ ಇದ್ದಪ್ಪ ಏರ್ ಬನ್ನಿ ಎಂಕಲ್ ಇಲ್ಲದ ಒಂಜೇ ಹೋಗಿ ಯಾಲ ಟ್ರೈನ್ ಹೋಗಿ ಬನ್ನಿ ಮೇರಂಜಿ ಇರಂಗಾಟ ಕೊಟ್ಟ ಮಾರ ಆರ್ ಬಜೆ ಅಲ್ಲಿ ಕುಕ್ಕು ಮಾರ ಅರಗು ಟ್ರೈನ್ ದ ಹೋಗಿಲ್ಲ ಇಲ್ಲದ ಬೊಗ್ಗಿಲ್ಲ ಒಂದು ಮೊದಲ ಟಿಕೆಟ್ ಒಂದು ಇರ್ರಾನ್ ನಾನು ಇರು ಗಡ್ಡ ಬಿಡ್ತೀನಿ ಗಡ್ಡ ನಾನೇ ಬಿಡ್ತೀನಿ ಗಡ್ಡ ಅಂದು ಅವು ಬುಡಿದಿನ ಮಿತ್ತು ಮೆಚ್ಚೋಡು ಓ, ಬುಡಿದಿನ ಮೆತ್ತು ಬಿಚ್ಚೋಡು ಗಡ್ಡ ಬಿಟ್ಟು ಅಂದ ಬುಡಿದಿನ ಮಿತ್ತು ಬೆಚ್ಚೋಣ ಗಡ್ಡ ಬಿಡ್ಪಣ ಅವೇ ಬುಡಿದಿಗೆ ಖಂಡನ ಮಿತ್ತು ಬೆಚ್ಚೋಣ ಕಂಡನೇ ಮುಡ್ಪುನು ಅವಂದು ಈ ಕೋಡೆ ಡ್ಯೂಟಿಗೆ ಬೈದಿಜ ಓ ಈ ಕೋಡೆ ಡ್ಯೂಟಿ ಬೈದಿ ಒಡೆ ಬದಿತೈ ಕಾಡಿಯಾನೆ ಬಿಚ್ಚರ್ಗೆ ಓದ್ತೀನಿ ಮಾರ ಪಿಕ್ಚರ್ಗ ಅಂದ ಇನ್ನಣ್ಣ ಪಿಕ್ಚರ್ ತೂಪಿನಾಂಡ ಆ ಜೋಧ್ಪುರಿ ಪಿಕ್ಚರ್ದ ನಮ್ಮ ಒಂಜಿ ಪೊಣ್ಣು ಮಗಲ ಐಟ್ ಆಕ್ಟ್ ಮಲ್ದ ಅಂಚಿನ ಪಿಕ್ಚರ್ ತೂಡು ಅಂದ ಓ ತುಳುನಾಡದ ಪೊಣ್ಣು ಮಗಲ ಒಂಜಿ ಮಲ್ದಿನ ಆಕ್ಟ್ ಮಲ್ದಿನ ಒಂಜಿ ಪಿಕ್ಚರ್ ತೂಡು ಜೋಧ್ಪುರಿದ ಓ ಅಲ್ಲಿ ಕುದೊಂದಿರುತ್ತೆ ಯಾರತ್ತೆ ತೂಪಿನ ಹೌದಲ್ಲ ಅವತ್ತು ಈ ತೂತಿನ ಪಿಕ್ಚರು ಓ ಈ ತೂತಿನ ಪಿಕ್ಚರು ಯಾನ್ ತೂತಿನ ಬಾಹುಬಲಿ ಮಾರ ಅಣ್ಣ ಬಾಹುಬಲಿ ಪಿಕ್ಚರ್ದ ಒಂಜಿ ವಿಷಯ ಗೆಪ್ಪೊಡ್ಚಣ್ಣ ವಿಷಯ ಆ ವಿಷಯ ಅನ್ನ ಬುಡಿ ಟಿವಿಲೇ ಅರ್ಥಬಾರ್ದು ಹೌದೇ ಗಂಚಾಯಿನಿ ಆ ಬಾಹುಬಲಿ ಪಿಕ್ಚರ್ ಒಂಜಿ ಕಡೆಟ್ ಒಂಜಿ ಕಟ್ಟಪ್ಪೆ ಬಾಹುಬಲಿ ತಲ್ವಾರ್ ಫಗ್ಗೋನ ಸೀನ್ ಉಂಟತ್ತ ಅನ್ನಂದು ಎನ್ನ ಬುಡಿದ ಒಂಜಿ ಕಂಪ್ಲೀಟ್ ಇನ್ವಾಲ್ವ್ಮೆಂಟ್ ಆದ ಪಿಕ್ಚರ್ಡ್ ಕರಕಾರಿ ಮೂರೊಂದಿತ್ತಿನ ಕತ್ತಿನ ಗೆತ್ತು ತಕ್ಕತೀನಿ ಕಟ್ಟಪ್ಪಗೆಂದು ಗೆತ್ತಿನ ಕತ್ತಿ ಸೀದಾ ಟಿವಿಗೆ ತಕ್ಕತೀನಿ ಟಿವಿ ಬಿಡೋದು ಕೊಲಾಗೆ ಶಾ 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 ಬಾರಿ ಬೇಜಾರು ಅಲ್ಲ ಟಿವಿ ಬಿಡೋದು ಗೊತ್ತಿನ ಬೇಜಾರಿಜ್ಜಿ ಹೋಗ ಅಲ್ಲ ಒಂಜೆ ಪ್ರಶ್ನೆ ಅಂದೆ ಕಟ್ಟಪ್ಪೆ ದಾಯ ಬಾಹುಬಲಿನ ಕೆರ್ನಿ ಐಕಿ ಯಾನ ಪಂಡೆ ಪೋದು ರಾಜಮೌಲ ಅಮ್ಮೆಲ್ಲೆ ಅಲ್ಲ ಕೇನ್ ಪಂಡೆ
ಅಂದೆ ಉಂಡು ಒಂದು ಓ. ಜವನ ಓ ಒಂತೆ ಪಡಕೆ ಪುನ್ ತೂಪನ ಮೇರಂಗಿ ಈರ್ ಬಾಡ್ಕೆ ಮೇಪಣೆ ಯಾನೆಂಚಿನ ತೂಪುನಿ ಮೂಲೆನ ಮಸ್ತಗ ಅಭಿಷೇಕ ಉಂಟ ಮರ ಅಂಜತ್ತು ಮೇ ಬಗಂಜ. ಎನ್ನ ಗಂಟು ತೂಪನ ನಂದು ಆ ವರ ಪೋಲೆ ಹಾ. ನೇ ಬೇಬೋಲೆ ಅವೆ ಇತ್ತ ನಿಜ ಮುದ್ದಿನ ಮಂಗಲಲ ಕ್ರಾಸ್ ಅಪ್ ನಾವು ಗೊತ್ತಾಗಿ ಅಂದ ಆ. ಆ ಪೈಟು ನೀ ಕಿನ್ನಿ ಎಂಕ ಬೋಡು ಹೋಯ್ತಾ ಇಸೇನ ಕ್ರಾಸ್ ಮಲ್ಪೆ ಬಂದ ಯಾನ್ ಟ್ರೈನ್ ಬುದರ್ ಬನ್ನಿ ಮಾರ ಮೇರಂಗಿ ದಾಯಗಿಂತ ಮಲ್ಪೇರ್ ಮಾರ ಅಜಿ ಬೆದ ಮುದ ಅಜ್ಜರ್ ಮಾರ ಎಕ್ಕಡು ಮಂಡ ಚಂದ್ರ ಸುರುಮಲ್ ಜಂಗ ಗೊತ್ತಂಗೆ ಮಂಡ ಬೆಟ್ಟ ಹುಡಂಗೆ ಒಂದೇನ ಹೊಸ ವಾಚಿ ವಲ್ತಂಬೆ ಒಂದು ಹೊಸ ಚತ್ತು ಹಾ. ಒಂದು ತಕ್ಕಡು ಮೊತ್ತ 3 ವರ್ಷ ಮಾರ ಮೂರನಿ ತಿಕ್ಕಿನಿ ಎಂಕ್ ಮೂರನಿ ತಿಕ್ಕಿನಿ ಹೋಯ್ತು ಅವು ಎಂಕಲ್ ಇಲ್ಲದ ಉಗ್ಗೆಲ್ದ ಕೆಸರ್ಗೆ ಪಿರಪಿದಂಡಿ ಹಾ. ಅದ ಕೆಸರ್ಗೆ ಪನಗ ಒಂದು ವಾಚ್ ತಿಕ್ಕಿನಿ ಮಾರ ಏತು ಶೋಕ ನಡುತ್ತಂದುಂಡು ಗೊತ್ತಂಡಿ 3 ವರ್ಷದ ಬಕ್ಕ ವಾಚಿ ಸಿಕ್ಕಿನ ನಂದು ಇದಂಬೆ ಓ. ಎನ್ನ ಅಜ್ಜರ್ಲ ಒಜ್ಜಿ ದುಮ್ ವಾಕಿಂಗ್ ಹೋಗಿತ್ತೇರ್ ಹಾ. ಒಡೆ ಪೋಯರಿಂದ ಗೊತ್ತಿದ್ದೆ 3 ವರ್ಷದ ಬಕ್ಕ ಬಂದು ಅವೇ ಗುವೆಲ್ದ ಕೆಸರಿಗೆ ಪಣ ತಿಕ್ಕೇರ್ಬೆ ಆತ ಪೊರ್ತ ನಾನು ಉಗ್ಗೆಲ್ದು ನಾನು ಮಲ್ತಂದಿತ್ತೀನಿ ಏಚ ಆತ ಪೊರ್ತಾರು ಉಗ್ಗೆಲ್ದು ನಾನು ಮಲ್ತಂದಿತ್ತೀನಿ ನಿನ್ನ ವಾಚಿ ಕೀ ಕೊರೊಂದಿತ್ತು ಸತ್ತು ಗೊತ್ತಿನ ನಿನ್ನ ವಾಚಿ 3 ವರ್ಷ ಬಟ್ಟ ಗುವೆಲ್ಡ್ ಕೊಲ್ಲುಂಡಿಗೆ ಎನ್ನ ಅಜ್ಜರೊಂಜಿ ಗುವೆಲ್ಡ್ ಕೊಲ್ಲಾರ ಯಾನು ಕುಸಲ್ಗೆ ಬನ್ನಿ ಮಾರ ಸುಲ್ವನ್ ಪರ ಓ. ಸುಲ್ವನ್ ಪರ ಇಂದ ಹಾಲು ಕೆಲಸ ಮಲ್ಪನ ಒಡೆ ಒಪ್ಪೇರು ಗೊತ್ತ ನಿಕ್ ಓ ಎಂಚ ಹಾಲು ಕೆಲಸ ಮಲ್ಪನ ಒಡೆ ಒಪ್ಪೇರು ಗೊತ್ತಂಡ ಗೊತ್ತುಂಡು ಒಡೆ ಲಾಡ್ಜಿಗೆ ನರಕ ಬೋಪೇರುಂಬೆ ಓ ಅಂಡ ಎಂಕ ಗೊತ್ತಜ್ಜಿ ಮಾರ ನಿಕ್ಕೊಂಜಿ ಅಮ್ಮೆರೊಂಜಿ ಎಡ್ಡು ಬುದ್ಧಿ ಕಲ್ಪದ ಜರನ್ ಓ. ನಿಕ್ಕೊಂಜಿ ಅಮ್ಮೆರೊಂಜಿ ಎಡ್ಡು ಬುದ್ಧಿ ಕಲ್ಪದ ಜರನ್ ಮೇರಂಜಿ ಅಮ್ಮೆರ್ನ ಮೋನೆ ಇರ್ತು ತೆರಿಯೇ ಆರ್ ಬಾರಿ ಜೋರತ್ತ ಮಾರ ಯಾನವಡು ಎನ್ನ ಅಮ್ಮೋಡು ಅಮ್ಮೆರ ಮಾನ ತೂತಿನ ಇತ್ತು ಗೊತ್ತನಿ ಅಂದ ಆ. ಮಕ್ಕ ಅಮ್ಮ ಎಂಚ ಗುರ್ತ ಬತ್ತೋಯ್ತೀನಿ ಕಾಲಿ ಒಂಜಿ ತೆಮ್ಮಡು ಗೊತ್ತದಿ ಅಂದ ಮರಿಯಲ ಒಂಚೂರು ಬಂಗ ಒಂದಿತ್ತು ಮಾರ ದಾಬನಗ ಕಂಡಾಪಟ್ಟ ಶಿಮಾತಿ ಅಂಚ ಮಸ್ತ್ ಜನ ತೆಮ್ಮಲ ತೊಂದಿತ್ತರು ಏರಿಂದ ಗೊತ್ತಿತ್ತು ಕನ್ಫ್ಯೂಸ್ ಅವನಿತ್ತು ಒಂದು ತೆಮ್ಮಡೆ ಪುಟ್ಟಿ ನಿಂದು ಗೊತ್ತಾಪಣ್ಣು ಅದ ಇದು ಅಂಚ ಬಂದವನ್ರಲ್ಲಿ ಹಾ ಗೊತ್ತಾಡುದು ಒಂದು ಮಾಮೂಲಿ ಕೊರ್ಲ ದಾಲಾಯ್ತನ ಓ ಇನ್ನದಲ್ಲ ಆತನ ಮಾಮೂಲಿ ಕೊರ್ಲ ಮಾಮೂಲಿ ಗೊರ್ಪಿನ ಮತ್ತಿನ ತೇಯಲ್ಲಿ ಅಲ್ಲ ಮಾಮೂಲಿ ಗೊರ್ಪಿನ ಮತ್ತಿನ ತಲ್ಲು ಉಂಬೆಡ ಒಂಜಿ ಯಾರ ಜಾಗದ ಒಂಜಿ ಬೋರ್ಡ್ ಬಂಡಿ ಮಾರೆ ಒಂಜಿಲ ಸರಿ ಮಲ್ತು ಕೊಡ್ತಿದ್ಯ ಮಾರೆ ಒಡೆ ಸಾರಿ ಮಲ್ತು ಗೊರ್ಪಿನಾರು ಆ ಜಂತ ಜಾಗೇ ಸಾಮಾನ್ಯ ಊರಮ್ಮ என்ன ಗುರ್ತಾಜಿ ಇருக்கு ಅರಿಶರೆ ಓ ದೇವರೇ ಯಾನ್ ತ್ರಿಬಲ್ ಎಲ್ ಕ್ಲಿನಿಕ್ಸ್ ಲಿಂಗ ಪೆತ್ತ ಅನ್ನಂದು ಮುರ ನೀರಿಗೆ ಕಕ್ಕುಂಜದ ಗುಡ್ಡಿ ಹಿಡ್ದು ಒಜ್ಜದ ಜನ ಆಯ್ತ ಕಾಸೋಂಡಿ ದಾದ ಈಸಿಗೆ ಯಾನ ಜಾಗದ ನಕ್ಷತ್ರ ಒಜ್ಜದಿನ ಅನ್ನಂದು ಒಂಚೂರು ಅರ್ಜೆಂಟ್ ಇತ್ತನ ಮೇರೆ ಅನ್ನಂದು ಕಾಸೊಂಜಿ ಕೊರ್ಲೇವಿ ಆ ಉಡುಪೆ ಟಿಸಿ ಸರ್ ಮುರ ನೀರಿಗೆ ಯಾನ ಮಿಜಾರ ಬಸ್ ಸ್ಟ್ಯಾಂಡ್ ಅಲ್ಪ ಜಾಗದ ಒಜ್ಜ ಜನ ಇಂಚುಂಡು ಏನ ಐಟ ನಾಗೆ ಉಂಡು ಗೆಂಬೆ ನಾಗೆ ತಿರ್ನಮ್ಮೆ ಬೂಬೇಪು ಯಾಲ ತೂತೆ ನಾಗಿತ್ತು ಪುರಾಣಿ ಬೈಯೋಡಿ ಪೀಂಟ ಫೋನ್ ಇತ್ತು ಗೊತ್ತನಿ ಪಕ್ಕಡ ಬೆನ್ಪಿನಿ ಸರ್ ಪಕ್ಕಡ ಬೆನ್ಪಿನಿ ಅವು ದಿನಾಲ ಬಯ್ಯ ಸೈಟ್ ಇಡಿ ಯಾನುಂಡತಿ ಯಾನು ಪಿಂಟೋ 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 ಬೂಪಿ ಆಯ ಏನಂತದು ನಾಗೆ ಐಟ್ ಪುಂಚಲ ಉಂಡು ಗೆಂಬೆ ಆ? ಪುಂಚಲ ಉಂಡಿಯ ಕುಂಚಲ ಉಂಡ ಪುಂಚಲ ಉಂಡು ಸರಿ ಉಂದಿರು ಬರಿತ ಸೈಟ್ ಪಂತಿನೆ ಬರಿತ ಸೈಟ್ ಬಂದಿ ಪೆರೆ ಆಯಗ ಕಿಚ್ಚಿ ಎಂಕಲ ಜಾಗದ ಮಿತ್ತು ಎಂಕಲ ಜಾಗಡೆ ಆಗಿ ಯಾನು ತಾದಿ ಕೊಡ್ತೀನಿ ಹೆಚ್ಚಿ ಒಂದು ಪುಂಚೆತ್ತನ ಒಂಜಿ ಬೇಲೆ ಅಲ್ಪಗ ಮೇರೆ ದಾದಾ ಒಂಜಿ 15 ದಿನ ಬಟ್ಟೆಡ ಪಂಡದು ಪೂಜೆ ಮಲ್ಪಗ ಹಾ. ಬಕ ಪುಂಚಾಗು ತೀರ್ಥ ತಲ್ತಿದು ಪುಂಚದ ಸಟ್ ಲಕ್ಕದ ಬರಿತಾನ ಸೈಡ್ ದ ಬಿಲ್ಡಿಂಗ್ ದ ಟಾಪ್ ಹೊಡ್ದೀಕ ನಾಗೆ ಮಾತ ಲಿಫ್ಟ್ ಇಡುಪ ಅವು ಮಾತ ಬಡ್ಚಿ ಮಾರೆ ಬ್ಯಾತ ಹೊಂಡಿತ್ರ ಪನ್ನಿಯ ಬೇತೆ ಹಾ ಅಲ್ಪಂಜಿ ಬ್ಯಾಕ್ ಸೈಡ್ ಉಂಡಾವ ಎಂಚೈಟ್ ಇಲ್ಲ ಕಟ್ಟೋಲಿಯ ಕೆಟ್ಟಲೆಪ್ಪ ಒಂತೆ ಗುಡ್ಡಿ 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 ಉಂಡು ಅಂಡ ಜಾದು ಸೂಕುಂಡು ಬಕೇರಿ ಕಜೋದಕ್ಕರೆ ಮಂಡೆಚ್ಚಿ ಮೇರೆ ಹೌದಾನೆ ಅಲ್ಪ ನಡುಟು ಮೋರಿಲ ಉಂಡು ನಲ್ಲಿಚ್ಚೋಡು ನಲ್ಲಿ ತುಂಬದ ಸೈಟ್ ಬೋರ್ಡು ಅನ್ನಂದು ಒಂದು ಜಾಗ ಅಲ್ಪಂಬೆ ಒಂದು ಜಾಗ ನಮ್ಮ ಮಿಜಾರ ಜನ ಮಿಜಾರ್ನ ಇಲ್ಲದ ಬ್ಯಾಕ್ ಸೈಡ್ ಸೊಂಟರಿಗೆ ಐದಲ್ಪ ಬೇರೆ ಮಾರಿ ನಾನು ಬೇತೇನೆ ನೀನು ಮಾರ ಬ್ಯಾದ ಸರಿ ಇರಿ ಬ್ಯಾಕದ ಜಾಗ ಬಿಡ್ಚೆ ಬ್ಯಾಕದ ಬಡ್ಚಿ ಮಾರ ನಿನ್ನ ಅಪ್ಪಂಡ ಫ್ರೆಂಟ್ ಉಂಡಾವ ಗೆಚ್ಚಿನಂಬೆ ಅಲ್ಪನೆ ಫ್ರೆಂಟ್
ಸತ್ಯ ಪನ್ಪೆ ಸರ್ ಎಂಚಿನ ಸರ್ ರೇಂಜ್ಗೆ ದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಹೌದಾ ಅಲ್ಪ ಟವರ್ ಉಂಡು ಏನಾಯ್ ನಿಂಬೆ ಏನಾಡಿ ಟವರ್ 18 ಮಿಂಟೋಸ್ ತಿನ್ಪಾನ ಅಂದಾಗ ಅವಂದು ಇದಾನೆ ಇಂಚಾಯಿನಿ ಸರ್ ಇದಕ್ಕೆ ಬ್ಯಾತವಲ್ಲ ಜಾಗ ಬರ್ಚೆ ಸರ್ ಎಂಕ್ ಬ್ಯಾತ ಓಲ ಬಡ್ಚಿ ಮಾರೆ ಬಕ ನಿಗಲೆ ಗೋವಾ ಪುಂಡಿ ಇದಕ್ಕೆ ನಂದಿಗುಡ್ಡೆದ ಜಾಗ ಇದು ಆತು ಬುಸ್ಕು ಮಲ್ಪನ್ ಬಡ್ಚಿ ಗೊತ್ತಾಣತ ಆತು ಬುಸ್ಕು ಮಲ್ಪನ್ ಬಡ್ಚಿ ನಾನು ಯಾನ್ ರೈಲಿನ ಕಂಟ್ರೋಲ್ಗೆ ತಂಬೆಗೆ ನೀನಾನೊಂದು ನನಗೆ ಒಂದು ಅಲ್ಪರ ಒಂದ ಆತು ಬುಸ್ಕು ಮಲ್ಪನ್ ಬಡ್ಚ ಈ ರಾವಲಿ ಮಾರ ಈ ರಾವಲಿ ಇರ್ ಮಾತ ಕಂಟ್ರೋಲ್ ಮಲ್ಪೋರ್ ಆಂಡೊಂಡಾತೆ ಎಂಕನ್ನ ಪುಡಿದಿನ ಕಂಟ್ರೋಲ್ ಮಲ್ಪಿನ ಆಪಿನೆಸಿ ಮಾರ ಹೌದಾನೆ ಆಲ್ ಬಾರಿ ಜೋರು ಯದಾಲ ಎಂಕನ್ನ ರೊಂದಿಪ್ಪನ ಗೊತ್ತುಂಡಿ ನಿಕ್ಕು ಬಿರನರ್ರೆ ಆತಿಜ ಒಂದು ದಿನ ಯಾನು ಪಿರ ನೆರ್ತೆ ನಾನಡೆ ಇಡೀ ದಿನ ಕತ್ತದಲಕ ನೆರ್ಪ ನಿಕ್ಕ ಬಾಯಿ ಮುಚ್ಚ ರಾಪುಜ ಅದ ಇಂಚ ನೆರ್ತೆ ಆಡ್ಬೇಕ ನೆರ್ಪ ಒಂದು ನೆರ್ಪಣಿಂಡ ಆವಿಡ ಪಕ್ಕ ನೆರ್ಪುನ ಒಂದು ಕೈತು ಬಕ ಕಾಲಿ ತೋರ್ಪುನಿ ಅವೇ ಆ ಕಡೆ ಪಂಡದ ಕತ್ತದಲಕ್ಕ ನಮಗ ತೋರ್ಪಂದ ಕುಲ್ಲಲ್ಲ ನಿಕ್ಕು ಅತಿ ಮೇರೆ ಇಸ ಇಲ್ಲದಂಚಿ ಮತ್ತೆ ಪೋಪಿನೇ ಜೋಡು ಇಲ್ಲದಂಚಿ ಪೋಂದೆ 2 ವರ್ಷ ಮಾರ ಓ ರಾಮ ಅಲ್ಲೋ ಅನ್ನೆ ಎಂತ ಎನ್ನ ಬುಡಿದಕ್ಕೆ ಬಾಯ್ತಾನ ಅನ್ನೆ ಯಾನು ಬರೋಡೆ ಅವ ಯಾನ್ ಖಂಡಿತ ಬರ್ಬ ಬಾರಿಗುತ್ತಿ ಮಾರ ದಾನಿಯಂಡು ನರಮಂತೈ ಬಾರಿ ಅಡ್ಡ ಕೂತೀರಿ ನರಮಂತೈ ಬಾರಿ ಅಡ್ಡ ದಾನಿಯಂಡು ಎನ್ನ ಬುಡಿದಿಗೆ ಬಾಯ್ಕೆಗೆ ರೆಡಿ ಮಲ್ದೆಗೆ ಯಾನು ಬರ್ರೋಟಿಗೆ ಬಾರಿ ಅಡ್ಡ ಒಂದು ಇಲ್ಲ ಪಂದಿ ತೋರ್ಸನ್ ಮೇರೆ 2 ವರ್ಷ ಅಂದಪ್ಪ ಇಲ್ಲ ಬರಿತೆ ಬಾರಿ ಎಟ್ಟು ಅಣ್ಣ ಅಂಚ ಮಾತ ಏನ್ರ ಬಲ್ಲಿ ನಮ್ಮ ಮಾತ ಒಂಜಪ್ಪ ಜೋಕಲ್ ಗೊತ್ತಡ ಏನ ನಮ್ಮ ಮಾತ ಒಂಜಪ್ಪ ಜೋಕಲು ಆ ಜೋಕುಲ್ಲ ಕೆಲ ಸರಿ ತಪ್ಪು ಮಲ್ಪ ಅವನಿಗೆ ಗೊತ್ತಾಪುಜಿ ಅಣ್ಣ ಜೋಕುಲ್ ಮಲ್ದಿನ ಒಂಜಿ ತಪ್ಪುಡು ಆಗಲ್ಲ ಬದುಕನೆ ಕತ್ತಲೆ ಮಲ್ಪುಡಿಗೆ ಕೂತೀರಿ ಉಂದೀರ್ ಬಂತೀನಿ ಒಂದು ಸ್ವಾಮಿ ವಿವೇಕಾನಂದರ್ ಪಡ್ತೀನಿ ಎಡ್ಡೆ ಆ ರಂಚ ಬಂತೀರಾ ಬೊಕೊಂಜುಂಡಿಗೆ ಎಂದರ ಏನ ಕತ್ತಲಡಾಯನ ತಪ್ಪುಡು ಕೆಲವು ಜೋಕುಲ್ಲ ಪುಂಡಿಗೆ ಉನ್ನನಿಯರ್ ಬನ್ನಿ ಅವು ಸ್ವಾಮಿ ನಿತ್ಯಾನಂದಿರ್ ಬಂದಿ ಅಣ್ಣ ಮಾರ ಅಣ್ಣ ಆ ರಂಚ ಬಂತೇರ ಎಂಕು ಗೊತ್ತೇ ಇದ್ದಿ ಅಪನಾರೆ ನಮ್ಮ ರಾಜ್ಯದ ಮಂತ್ರಿ ಮಲ್ಪನೆಡ್ಡನ ಜತೆ ಅರೆ ನಮ್ಮ ರಾಜ್ಯದ ಮಂತ್ರಿ ಮಲ್ತನ್ನ ಅರೆ ಕ್ರೀಡಾ ಸಚಿವನೇ ಕೊರೋಡು ಬರ್ಚಿ ಅವು ಒಂಜಿ ಕೊರ್ಪುನೇ ಬರ್ಚಿ ದಾನೆ ಅರೆ ಕೊರ್ನ ಅರೆ ಕ್ರೀಡಾ ಸಚಿವ ಕೊರ್ನ ಒಂಜಿ ಕ್ರೀಡೆ ಜಾಸ್ತಿ ಓ ರತಿ ಕ್ರೀಡೆ ಓ ರಾಮ ದೇವರೇ ಅಪ್ಪಣ್ಣ ನಮ್ಮ ದೇಶದ ಜನ ಮಾತ್ರ ಜಿಂಜುಣ ಅಂದು ಅನ್ನತ್ತ ಮಾರೆ ಮುಂದಿನ ವಾನವನಿ ನಮ್ಮ ಕಂಟ್ರೋಲ್ ಮಲ್ಪುನಿ ಅವೇನು ಉಂತಾಡ ಅಂಡ ಸುರುಟು ಪವರ್ ಕಟ್ ಹಾಪಿನೇನು ಉಂತಾವು ಹೌದಾಗ ಅವ್ ದೇಪಣ್ಣ ನಿನ್ನ ನಿತ್ಯಾನಂದರ್ ಪಂತೆರತ ಕತ್ತೆಲೆಡು ಮಲ್ದಿನ ತಪ್ಪುಡು ಆಪುಣಿಂದು ಬಲ್ಕಿಲ್ಲ ಅದನ್ನ ಏನ್ ಚಾಪುಂಡು ತೋಟ ನೀರು ಡಾಂಡದಾನೆ ಪಾದ್ಯ ಕಲ್ಲು ಡಾಂಡದಾನೆ ಪುಡ ಉಂಡಿ ಓ ರಾಮ ದೇವರೇ ಎಂಕೆಲ್ಲ ಬೇಲದೆ ಮುರಣಿಯಾಚೆ ಮದುವೆ ಆಯ್ನಿ ಏನ ಸಮಾಚಾರ ಇತ್ತಿನೆಲ್ಲ ಎಂಡೆ ಬಂತೀನಿ ಒಂದು ನಿಮಿಷ ಹಲೋ ಯಮ್ಮ ಯಪ್ಪ ಉಮ್ಮ పోతుండికిత్త ಏನವೆ దయచేసిరు ఎంకల ఆఫీస్ ಒಂಜಿ ರಿಜಿಸ್ಟರ್ ಆಪಿನ ಫೈಲ್ ರಿಜಿಸ್ಟರ್ ಆಫೀಸ್ಗೆ పోతుండిಕೆ ಓ ಅಂಚ ಐತಿ ಯಾನ್ ಪಂಡೆ ಹಲೋ పోతుండికిత్త సిరి ఉమ్మ యప్ప రెడ్ మళ్ళా ఊరేని ಪೇನಿಂಡಾ ದಾದಿ ಸಿರು ದಾದಿ ಪನ್ಪರಿ ಸಿರು ಎಂಕಲ ರಡ್ಡಿ ಸೈಟ್ ಮಲ್ಲ ಉಂಡತಿ ಅವು ಸೇಲ್ ಆದಿತ್ತನ್ ಸರ್ ಐತೆ ಡಾಕ್ಯುಮೆಂಟ್ ಸಮಾಜಿಗೆ ಐಕ ಅವು ಪಾರ್ಟಿದಾಗಲಿ ಸಮಾಜ ಜನ ಲೆಸ ಬತ್ತದು ಮಲ್ಲ ಸೋಂಟಿರಿ ಅನ್ನ ಪಾರ್ಟಿದಾಗ ಹಾಕಿ ಓ ಅಂಚ ಅಂದ್ ಐಕಿ ಯಾನ್ ಪೆಂಡೆ ಹಲೋ ಪೇನಿಂಡಾ ಕೂಡ ಪತ್ತಿಕ್ರಿಂಡಿಗಿನ ಐಟು రెడ్ ఎకర రోడ్డుగా పాడు అన్నది కూడా 2 ఎకర పార్కింగ్ పోకుండా పాడు హలో ఈ పోయానా ಅವಂದು ಕೊಂಚ ತೇನ್ರಂಡು ಈ ದಾನಿಂಬೆ ಇಂಚಾತಿನಿ ini ಈ ದಾನಿ ಇಂಚಾತಿನಿ
ಊರಾಮದೇರೆ ಯಾನ್ ದುಮ್ಮು ಸಮ್ಮತ್ತೆ ಯಾ ಮದ್ಮೆ ಬೇಕ ಇಂಚೈನಿ ಒಂದೇ ವರ್ಷದ ಮದ್ಮೆ ಬೇಕ ಇಂಚೈನಿ ಹೌದಾ ಗಂಟಾಯಿ ಅವು ಎನ್ನ ಬುಡಿದಿ ದುಮ್ಮು ಬೀಡಿ ಕಟ್ಟೊಚ್ಚೋಳು ಅನ್ನಂದು ಮದ್ಮೆ ಬೇಕ ಯಾನು ಬೀಡಿ ಕಟ್ಟು ಬರ್ಚಿ ಬಂದಿತ್ತೆ ಬೀಡಿ ಕಟ್ಟಿದ ಅಭ್ಯಾಸತಿ ಒಂದಿನ ರಾತ್ರಿ ಜೇದಿನೆಲ್ಲ ಕಣ್ಣೊಟ್ಟು ಬೀಡಿದೆಲ್ಲ ಕಪೀಂಟದ ನಕ್ಕು ಬಾಡಿ ನಾಡಿ ದಾದ ಬನಂದುಲ್ಲಾರ ಮಾರ ವೈಕಿ ನಕ್ಕು ಬಂಡಿ ಮಾರ ನೀ ಜೇದಿನಲ್ಲಿ ಬೆರಳಿಗೆ ನಕ್ಕು ಬಾಡ್ನು ಊರ ನಕ್ಕು ಬಾರ್ದು ಎನ್ನ ಬೆರಳು ಪೂರ ಹೊಟ್ಟೆ ಮಲ್ಕಬಾರ್ದು ಆಡ್ಬೇಕ ಯಾನು ಬೇಂಡೇಜ್ ಬಾರ್ದಲ್ಲಿ ನೀ ಬುಡ್ನಿ ಆಡ್ಬೇಕ ಎನ್ನ ಉಂದಿ ಅಸ ಅತ್ತಂಬ ನಿನ್ನ ಅಕ್ರಮ ಜಾಗ ಸಕ್ರಮ ಮಲ್ಪನ ಉಂಡತ ಅಕ್ರಮ ಜಾಗನ ಸಕ್ರಮ ಮಲ್ಪನ ಉಂಡತ ಅಂದು ಅಕ್ರಮ ಸಂಬಂಧ ಉಂಡಲ್ಲ ಒಂದು ಸಕ್ರಮ ಮಲ್ಪನ ಉಂಡ ಆಪುಂಡಪ್ಪ ಎಂಚ ಈರ್ ಸೈಯೋಡು ಆಸೆದಲ್ಲಗೆ ಸೈಯರ ಮೊನಗ ಅಲ್ಲ ರೈಲು ಬರ್ತದೆ ಯಾಕೆ ಚೆಕಿಂಗ್ ಮಲ್ಪರಂಡು ನಿನ್ನ ಮಾಮೂಲಿ ಜಾಯಿನದ್ ಬೇಕು ಮಾರ ಕೊರ್ಕ ಮಾರ ಸರಿ ಬೇಗ ಮಲ್ಪರೆ ಪೋಯಿನಲ್ ಪುರ ಲಚ್ಚ ಮಾರ ಸಾವು ನಮಸ್ಕಾರ, ಇದೀಗ ಸುದ್ದಿ ಸ್ಫೋಟ. ಮೊದಲಿಗೆ ಮುಖ್ಯಾಂಶಗಳು. ಅಲ್ಲಿ ನಮ್ಮ ಟಿವಿ ಸುದ್ದಿ ಸ್ಫೋಟ ವಾರ್ತೆಡು ಬಾಂಬೆ ಹಿಡಿದು ಊರು ಬರ್ಪಿನ ರೈಲು ಬಾಂಬ್ ಸ್ಫೋಟ ಆಗ್ತಿದೆ. ನಂಬರ್ನ ಪ್ಲಾಟ್ಫಾರ್ಮ್ ನಲ್ಲಿ ಈ ಸ್ಫೋಟ ಸಂಭವಿಸಿದೆ. S3 ಹಾಗೂ S4 ಎರಡೂ ಬೋಗಿಗಳಲ್ಲಿ ಈ ಬಾಂಬ್ ಸ್ಫೋಟ ಸಂಭವಿಸಿದೆ. ಸೆಂಟ್ರಲ್ ರೈಲ್ವೆ ನಿಲ್ದಾಣದಲ್ಲಿ ಈ ಬಾಂಬ್ ಸ್ಫೋಟ ಸಂಭವಿಸಿದ್ದು ಇದರ ತೀವ್ರತೆಗೆ 3 ಮಂದಿ ಬಲಿಯಾಗಿರುವ ಬಗ್ಗೆ ಸಂಖ್ಯೆ ವ್ಯಕ್ತವಾಗಿದೆ. ಹಾಗೆ 13 ಮಂದಿ ನಾಯಕ ಮಾರ ಮೊಗಲಿಂಚಾಲ್ಪುನು ನಾಯಕ ಮೊಗಲಿಂಚಾಲ್ಪುನು ಪಾಪ ಮಾರ ಪಾಪದ ಜವನರನ್ ಪೂರ ಕೆರ್ಪುನು ಮೊಗಲು ಬಾಂಬ್ ದೀದು ನಾಗಿನ ಚಾಲ್ಪುನು ಬಾಂಬ್ ದೀಪನ ಕಲಿಗೆ ಉಂಡತ್ತ ಮೊಗಲಿಗೆ ಅತ್ತಗನೆ ಗಲ್ಲು ಚಿಕ್ಕ ಕೊರಡು ಗೊತ್ತುಂಟ ಆಹಾ ಅಗಲ ಎಂಚ ಮಲ್ಪರೆ ಬಲ್ಲಿ ಅಗಲಿನ ಪಾಸದು ಉಲೈ ಪಾಡೋಡು ಜೈಲ್ದು ಲೈ ಪಾಡೋಡು ಬಕ ಆಗಲೇ ಪೊರ್ಲುಡು ನಮ್ಮ ಒಂದು ಸೌದಿದ ಖರ್ಜೂರಲ್ಲ ಹೈದರಾಬಾದ್ ಬಿರಿಯಾನಿ ಕೊರ್ದು ಕುಟುಟೆ ಪಂದು 22 ವರ್ಷ ಪೊರ್ಲುಡು ಸಾಂಕು ಹೌದೇ ಹೌದೇ ಹೌದೇಗ ಪಂಡ ಏತೋ ಸಂಸಾರನ್ ಮಾತ ಭಸ್ಮ ಮಲ್ತ ಪಾಡ್ತಿದ್ದೀರ ಐಕ ನಮ್ಮ ತಮ್ಮನ ಮಲ್ಪು ಅವ್ವೆ ತಪ್ಪು ಅಲ್ಲ ಟಿವಿಡು ತೂಲಗೆ ಟಿವಿಡು ತೂಲ ಪಾಪ ಒಂಜಿ ಪೊಂಜು ಸೈದುಡು ಆ ಬಾಲ ಆ ಪೊಂಜುನ ತಿಗಲತ್ತ ಪೇರ್ ಬರೋದುಂಟು ಆ ಬಾಲಿಗೆ ಗೊತ್ತು ತನ್ನ ಅಪ್ಪ ತೀರ್ಬೋತನುಂಟು ಆ ಬಾಲಿಗೆ ಗೊತ್ತು ಓ ಬಾಮ ದೀಪನಾಯ ನಿಕ್ಲ ನಿನ್ನೆ ಪರಿಸ್ಥಿತಿಲ ಇಂಚಿನ ಆದಿತ್ತಿನ ಅದ ಗೊತ್ತತ್ತು ಆಯ್ತ ಬೇನೆ ದಾದ ಮನದು ಸುರೂಕ ನಿನ್ನ ಇಲ್ಲಗ ಬಾಮದಿಲಂಬ ಅಮ್ಮಗ ಗೊತ್ತಾಪುಣು ನಿನ್ನ ಕಣ್ಣೆದುರು ನಿನ್ನ ಸಂಸಾರ ಕೊಟ್ಟು ಪೋಣಗ ಜೀವದ ಬೆಳೆದಾದಂತ ಗೊತ್ತಾಪುಣ ಬಾಮದೇವರ ಬೈದೆ ಕರೆಕ್ಟ್ ಬಂಡರ್ ಇರಗಿತ್ತಿನ ಬುದ್ಧಿಯ ಎದುರ್ದೆ ದೇಶದ ನಾಯಿಲೆ ಇತ್ತಂಡ ಬೇಜಾರಿ ಸ್ವಾಮಿ ದೇರೆ ಮೆರ್ನ ಬುದ್ಧಿ ಮೆರ್ನ ಬಯಕೆ ಬಾಡ್ನ ಬಾಳೆ ಬತ್ತಂಡ ಓ ರಾಮ ದೇವ್ರೆ ಛೆ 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 ಒಂದು ನಮ್ಮ ಎಕ್ಸ್ಪ್ರೆಸ್ ಟ್ರೈನ್ ಟ್ರೈನ್ ಎಕ್ಕಡೆ ಪೋಟು ನನ್ನ ಓ ದೇವ್ರೆ ಛೆ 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 ಒಂದು ಲೋಕಲ್ ಟ್ರೈನ್ ಪೋಂಡಿ ಲೋಕಲ್ ಟ್ರೈನ್ ಎಕ್ಕಡೆ ಪೋಟು ನತ್ತ ಮರ ಓ ದೇವ್ರೆ ಅವಳ ಪೋಂಡ ಒಂದು ಗೂಡ್ಸ್ ನಿಕ್ಕಿಟ್ಟ ಒಡೆ ಬೋರ್ಡ್ ಬಂದು ಮಾರ ಎಂಕೊಂಚೂರು ಪಟ್ಟೆದ ಅಂತ ಹೊಡಿತು ഞാനിക്ക് ഒളിಗೆ പോരുണ്ട് നിന്നിന് മാറ അജറെ ട്രെയിൻ ക്യാൻസൽ ആത്തിന് ಬಾಂಬ್ ಬುಡಾದಿನ ಗೊತ್ತುಂಡತ್ತೆ ಅಂಚ ಟ್ರೈನ್ ಕ್ಯಾನ್ಸಲ್ ಆತಿನು ಬಾಂಬೆ ಓಪನ್ ಕ್ಯಾನ್ಸಲ್ ಮಲ್ಪೆ ಅಜ್ಜೇರಿ ಬಾಂಬೆ ಬಿದ್ದಾನೆ ಓ ದೇವ್ರ ಅಜ್ಜೇರಿ ಇನಿ ಮಾತ ಬಾಂಬೆ ಪಪ್ಪು ಮುಡ್ಚೀರ್ ಕೊಡಂಜಿನ ಪೊಲ್ಯಾವೆ ದಾನೆ ಬಾಂಬೆ ಬಿದ್ದಾನೆ ದಾನೆ ಮಗನ ಕೋಲುಂಡಲ್ಲು ಓ ರಾಮದಾದಿ ಮಗನ ಕೋಲುಂಡು ಓ ರಾಮದೇವ್ರೆ ಒವ್ವಾಂಡೆಲ್ಲ ಕೋಲದಜ್ಜಿ ಸವಸೆ ಬಿಡ್ಚಿಂಕೆ ನೇನು ಮನ್ನ ಎಂಕಲ ಮರಣಿ ಇಲ್ಲ ಬರಿಟ್ಟು ಇಂಚಪ್ಪ ಕೋಲ ಇನಿ ಅನ್ನೊಂದು ಕೋಲಪುರ ಶುರು ಆತಂಡಪ್ಪ ಯಾಣ ಕುಲುದಿತ್ತು ಒಂದಿಲ್ಲ ಕೋಲಪುರ ಶುರು ಆತಂಡು ನಲ್ಪುನಾರ್ಲ ರೆಡಿ ಆಯ್ತಿರು ಆತು ಬರ್ತಾನೆ ಎಂಕಲ ಬರಿತಿಲ್ಲದ ಪೊಂಜೋನ ಬಾಲೆ ಒಂದು ನಲ್ಪುನ ಅಂಗುಣಿ ಚಿಚ್ಚಿ ಮಲ್ಗಿ ಕೋಲ ಶುರು ಆಯ್ತು ಪೊಂಜೋನ ಬೊಬ್ಬೆ ಎಂಕ್ ಒಂಚೂರು ಪನ್ನೆ ನಲ್ಪುನರೆ ಒಂಚೂರು ಪನ್ನೆನ್ ಯಾನ್ ಪಂಡೆ ರಪ್ಪ ವಾದ್ಯದ ಪಂಡೆ ಇನ್ನು ಮೇರೆ ಬಾಲೆ ಚಿಚ್ಚಿ ಮಲ್ತು ಒಂಚೂರು ನಲ್ಪುನರೆ ಪನ್ನೆನ್ ಈ ನಲ್ಪುನು ಒಂದು ವಾದ್ಯ ಶುರು ಆದಾತನತ್ತ ಆರೈಕು ವಾದ್ಯೋಡಿ ಬಂಡಿ ಈ ನಲ್ಪುನು ಆರು ಪನ್ನ ನಲ್ಪುನರಿಗೆ ಇಂದಿಜಿ ಬಕರಪ್ಪ ದೋಲ್ದೆಲ್ಲ ಬಂಡೇನು ದೋಲ್ದೆಲ್ಲ ಬಂಡೆ ಆಚನೆ ಈತ ಮಾರುತಿ ಬರ್ದಗ್ಗಿ ಒಂದುಂಡು ಕೂಡಿ ಬಂದ್ಪಿನಿ ಆರು ದೋಲುಡೆ ಬಂದಿರು ದುಂಕುಡ್ಚಿ ಓ ದೇವ್ರೆ ಆರು ಪನ್ನಕ್ಕೇನುಂಡ ನನ್ನ ದಾನೆ ಪಿ ದೊಂಕಿರೆ ಅವನ ಆಂಡು ರಪ್ಪ ತಾಸಿದರಡ ಬಂಡೆ ತಾಸಿದಾರ ರಪ್ಪ ಅಡೆಗೆ ತಾರ್ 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 ತರಿ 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 ತರಿ
ಬೊಕ್ಕನ ದೊಂಕುದಾತಂಡು ಅಂದ ಅಂದು ಬೊಕ್ಕಿನ ಅಲ್ಪ ಶುರುವಾದಾತನತ ವಾದ್ಯದ ಅಡಿಗೆ ಪದ್ಯ ಬಾಡಿ ಎಂಚಿನ ಕೊಡಿ ಕಡೆ ಮಲ್ತನಯ ಅದೊಂದು ಕುರ್ಚಿ ಬಂಡೆ ಕೊಡಿ ಕಡೆ ಮಲ್ತನಯ ಯಾವ ನನ್ನ ನಿಗಿಲು ಕುಡಿ ಕಡೆ ಮಲ್ಪಡಿ ಆಚಾರೆ ಬಾಂಬೆ ಪೋಪನೆ ಎಂತೂ ಕ್ಯಾನ್ಸಲ್ ಮಲ್ತಾರ ಅಂದು. ನಾನು ಎಲ್ಲ ಬಲೆ ಎಲ್ಲ ಈತ ಬರ್ತು ಟ್ರೈನ್ ಬರ್ಪುಂಡು ಆ, ದಾನೆ ಅವಿಡ್ದು ಒಂದು ಇರೇಕೆ ಪೆನ್ಷನ್ ಬರ್ಪುಂಡಿ ಅಂದು ದಯ ದಯ ಪೆನ್ಷನ್ ತೆಕ್ಕೊಳತ್ತೆ ಅಂದು ಎಂಕೊಂಜಿ 500 ರೂಪಾಯಿ ಸಾಲ ಕೊರ್ಲೆ ಮಾರ ಯದ ಪಿರ ಗೊರ್ಪ ಓ ಪಿರ ಯದ ಗೊರ್ಪ ಎಂಕ್ ಪೆನ್ಷನ್ ತಿತ್ತನ ತಗ ಇರೇಕೆ ಅನ್ ಪಿರ ಕೊರ್ಲೆ ಅವ್ವಾದಿ ಬೆ ಓ ಅವ್ವಾದಿ ದೇ ಕೊರ್ಲೆ ಅವ್ವಾದಿ ಇದೆ ಕೊರ್ಲೆ ಮಾರ ಆಪುಜಿ ಬನ್ನೆ ಕೇಳು ಜಂಬೆ ದತ್ತ ಕರಡು ದೊಂಕೆಡೆ ಸೀದಾ ಮೀಜಾರು ಬೋದು ಬೂರೋಡು ಮತ್ತೆ ಎಂತ ದತ್ತ ಕರಡು ದೊಂಕೆಡೆ ಸೀದಾ ಮೀಜಾರು ಬೋದು ಬೂರೋಡು ಅಪ್ಪನ ಎಂಕ ಬಲತ್ತ ಕಾಡು ತೊಂಕ್ಲೆಗೆ ಹೌದೇ ಅರ್ಜೆಂಟ್ ಮನೆ ಬಲ ಬೋರೆಂಡು ಸರ್ಪ್ರೈಸ್ ಪ್ಯಾಕೇಜ್ ಪಣ್ಣೆ ಒಂದಮ್ ಸರಿ ಇತ್ತು ಒಂದಮ್ ಸರ್ಪ್ರೈಸ್ ಪ್ಯಾಕೇಜ್ ಪಟಾಕ ಪರ್ಫಾರ್ಮೆನ್ಸ್ ಈ ಶೋಕದ ಒಂದು ಪ್ರದರ್ಶನ ಕೊರಿಯರ್ ನಿಖಲ್ನ ಪ್ರದರ್ಶನಕ್ಕೆ ಕಮೆಂಟ್ಗೆ ದುಂಬು ನಿಖಲ್ನ ಪೊಲಪು ಹರೀಶ್ ಪೂಜಾರಿ ಪರ್ಕಳ ಸುಧೀರ್ ನಿತಿನ್ 80 ಬಡಿಗೆ ಬಿಟ್ಟು ಓಕೆ ಓಕೆ ನಮ್ಮ ಜಡ್ಜ್ ನಗಲ್ ದಾದ ಅಂತೀರಿ ಕೇನ್ಗಾಲೆ ಈರೆ ಕೇಳಲಿ ನಮ್ಮ ಎರಡಾಲ ಇರ್ನ ಫೇವ್ರೆಟ್ ಜಡ್ಜ್ ಇರ್ನ ಸ್ಟೈಲ್ ಕೇಳಲಿ ಎಂಚ ಕೇಳಲಿ ಎಂದು ಓಕೆ ಅರ್ನ ಸ್ಟೈಲ್ ಕೇಳಿರು ಓಕೆ ವಿಜಯನಾಥ್ ವಿಠಲ್ ಶೆಟ್ರು ನಮಸ್ಕಾರ ವೆಲ್ಕಮ್ ಟು ದ ಸೆಮಿಫೈನಲ್ ರೌಂಡ್ ಇನ್ನು ಲೆಕ್ಕ ಸ್ಟಾರ್ಟಿಂಗ್ ಇಟ್ಟು ನಿಖಿಲ್ನ ಒಂಚೂರು ಸ್ಲೋ ಹೋಗ್ಬೋದಿತ್ತು ಒಂಚೂರು ಬೋರ್ ಅಂದಿತ್ತು ಮಾತ್ರ ಆಫ್ಟರ್ ನಿತಿನ್ ಎಂಟ್ರಿ ಅವಾಗ ದಟ್ ಎಂಟೈರ್ ಸ್ಕ್ರಿಪ್ಟ್ ಒಂದು ಲೈವ್ ಬರ್ತನ್ ಆ್ಯಂಡ್ ಐದು ಬೊಕ್ಕ ಕಂಟಿನ್ಯೂಸ್ ಜೋಕ್ಸ್ ಪಂಚಸ್ ಪೂರ ಫಾಲೋ ಅಂಡ್ ಸೊ ಐ ಥಿಂಕ್ 50% ಬೊಕ್ಕ ಇದೊಂದು 50% ಟೈಮ್ ಬೊಕ್ಕ ಬರ್ತಾರೆ ಆ್ಯಂಡ್ ಯು ಪಿಕ್ಟ್ ಅಪ್ ದ ಸ್ಕಿಟ್ ಐದು ಬೊಕ್ಕ ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಅದು ಮುಂಚೆ ಐ ವಾಸ್ ಲೈಕ್ ಟ್ರೈಂಗ್ ಲಿಟಲ್ ಬೋರ್ಡ್ ಬೊಕ್ಕ ನಿಕಲ್ ಆ್ಯಕ್ಟಿಂಗ್ ಬೊಕ್ಕ ಇದು ಕೂಲಿ ಫಸ್ಟ್ ಇದನ್ನ ಬಂದ್ರೆ ಹರೀಶ್ ಇದೊಂದು ಪಂದಾಗ ಮಣಿಪುರದ ಬೆಂಗಾಲ್ ಇದನ್ನ ಬೆಂಗ ಆಮೇಲೆ ತೋಜೋರಿ ಹೈಟ್ ಕಮ್ಮಿ ಅದು ತೋರ ಅದು ಅಂಥದ್ದು ಇದು ತುನುಪಾತಿ ನಂಗೆ ಮಸ್ತ್ ಆಶೆ ಆ್ಯಂಡ್ ಐ ಕುಂಟ್ ಟೇಕ್ ಇಟ್ ಇದೊಂದು ನಮ್ಮ ಸುಭಾಷ್ ಚಂದ್ರ ಬೋಸ್ ಲೆಕ್ಕ ಆ ಸೈಡ್ ತೋಜು ಸೊ ಐ ಥಿಂಕ್ ಓವರ್ ಆಲ್ ಇಟ್ ಎಂಡೆಡ್ ಅಪ್ ವೆರಿ ವೆಲ್ 50% ಟೈಮ್ ಇದ್ ಬೊಕ್ಕ they can script to pick up and punches like and overall good act I will say all the best yeah thank you ಈಗ ಅಂಜನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಪ್ರಸಿದ್ಧಿ ಪರ್ಕಳ ನಿಖಲ್ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಪೊಲೀಸ್ ಹತ್ತಿದಲ್ಲ ಅವು ಪೊಲೀಸ್ ಬಂದಿರತ್ತೆ ವಿಜಯಣ್ಣ ಪಂಡಿಲೇಖನೆ ಸುರುಕೊಂಚೂರು ಲ್ಯಾಗಾರ್ಡ್ ನಿತಿನ್ ಎಂಟ್ರಿ ಆಯ್ಬೇಕನೆ ಒಂಚೂರು ಫಾಸ್ಟ್ ಆರ್ಟ್ ಮಾತ್ರ ನಿಖುಲ್ ಲಾಸ್ಟಿಗೆ ಏತ ಫಾಸ್ಟ್ ಆಡ್ ಬಣ್ಣ ನಿಖುಲ್ ಗ್ಯಾಪ್ಲ ಕೊರೋದು ಇಂತಿಜಾರು ಅರ್ಥವಂತಲ್ಲ ಗ್ಯಾಪ್ ಕೊರೋದು ಇಂತಿಜಾರು ಆತ ಫಾಸ್ಟ್ ಆದ ಪೋಂಡು ಇಟ್ ವಾಸ್ ಗುಡ್ ಟೋಟಲ್ ಅದು ಬಂಪಿನ ಇಟ್ ವಾಸ್ ಎ ಗುಡ್ ಆ್ಯಕ್ಟ್ ನೆಗೆಟಿವ್ ಬಂಪಿನ ಅಂಚಿನ ದಾಲೇಜಿ ಬಟ್ ಎಸ್ ಎಕ್ಸ್ಪೆಕ್ಟ್ ಮಂತಿನ ಇರ್ದಿಲ್ಲ ಜಾಸ್ತಿ ಮಂತದ ವಾವ್ ಅಂಜನೆ ನಮ್ಮ ಮೋಗೆದ ಪಾಕಿ ಹೆಗಡೆ ಪ್ಲೀಸ್ ಸರ್ಪ್ರೈಸ್ ಪ್ಯಾಕೇಜ್ ಪಣ್ಣೆ ಒಂದಮ್ ಸರಿ ಇತ್ತು ಒಂದಮ್ ಸರ್ಪ್ರೈಸ್ ಪ್ಯಾಕೇಜ್ ಪಟಾಕ ಪರ್ಫಾರ್ಮೆನ್ಸ್ I loved the entry. I loved his entry. It was superb. The dialogues were very nice. Like it, Thunder. Of course, Nitin Bhattinabokka performance was very, very outstanding. Nitin now background score music ittante arna nalpare mana sound ittande aa choke ittande bokka screen play undu ಎಪಿಸೋಡ್ ಮಸ್ತ್ ಲಾಯ್ಕ್ ಇತ್ತಿನ ಹೇಳ್ತಾರ ಇಡೀ ಪರ್ಫಾರ್ಮೆನ್ಸ್ ನಿಗಲ್ನ ಭಾರಿ ಶೋಕ್ ತಗೊಂಡಿತ್ಕಂಡು ಆ್ಯಂಡ್ ಯಾನ್ ಹೆಚ್ಚಿಗೆ ಪಂಪಿನ ಹಿಡಿದು ಆಡಿಯನ್ಸ್ ಪಂಡ ಅಂಡ್ ಅಂಚ ಯಂಕ್ ನಡೆದು ಜಾಸ್ತಿ ಪಂಡ್ರೆ ಹೆಚ್ಚಿ ವೆರಿ ವೆರಿ ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ ಕ್ಲಾಪ್ ಓಕೆ ಎಂಚ ಉಡುಪಿಡ್ದು ಒಂಚೂರು ಜನ ಜಾಸ್ತಿ ತರ್ಪಾದ್ರೆ ಎಂಚ ಓಕೆ ಅಂಜನೆ ರಾಮ್ ಶೆಟ್ರಿ ದಾದ ಅಂತೇರು ಕೇನ್ ಗವಲೆ ಸೂಪರ್ ಆ್ಯಕ್ಟ್ ಮಾತಾಡ್ನಲ್ಲ ಐಟ್ ಬೆಸ್ಟ್ ಈಗ ನಡಿದಂಥ ಭಾರಿ ಖುಷಿ ಆಂಡ್ ಒಂಜಿ ಹರೀಶ್ ಅನ್ನ ಬಾಡಿದ ಮೂಮೆಂಟ್ ಅವಾರ್ಡ್
ಬೊಕ್ಕ ಕೆಲವು ಐಟಮ್ಸ್ ಕೆಲವು ಬಾರಿ ಖುಷಿ ಆಂಡ್ ಬೊಕ್ಕೊಂಜಿ ನಮ್ಮ ಈ ಲಾಸ್ಟ್ ದಾರ್ನ ಬುಧರ್ ನಿತಿನ್ ಸೂಪರ್ ಸೂಪರ್ ಮಾಡ್ತಿದ್ದೆ ದಯ ಬಂದಾಗ ಆರ್ನ ಒಂಜಿ ಆಕ್ಟಿಂಗ್ ದ ಸ್ಟೈಲ್ ಉಪ್ಪುಂಡು ಆ ಕ್ಯಾರೆಕ್ಟರ್ದ ಒಂಜಿ ಆಕ್ಟಿಂಗ್ ದ ಸ್ಟೈಲ್ ಉಪ್ಪುಂಡು ಒಂಜಿ ಮೂವ್ಮೆಂಟ್ ಉಪ್ಪುಂಡು ಒಂಜಿ ನಡಪುನ ಸ್ಟೈಲ್ ಉಪ್ಪುಂಡು ಒಂಜಿ ಕೈತ ಮೂವ್ಮೆಂಟ್ ದ ಸ್ಟೈಲ್ ಉಪ್ಪುಂಡು ಆತು ಶೋಕ್ ಮಾಡ್ತಿದ್ದಾರೆ ಒಂಜಿ ತೂವಲ್ಲಿ ಬಂದ ಪುಗಾರನ ವಿಷಯ ವೆರಿ ಗುಡ್ ನಮ್ಮ ಟಿ ಟಿಲ ಎಡ್ಡ ಮಾಡ್ತಿದ್ದಾರೆ ಸ್ಟೇಷನ್ ಮಾಸ್ಟರ್ಲ ಎಡ್ಡ ಮಾಡ್ತಿದ್ದಾರೆ ಅಜ್ಜರ್ಲ ಎಡ್ಡ ಮಾಡ್ತಿದ್ದಾರೆ ಇಟ್ಸ್ ಗುಡ್ ಮಾತೆಲ್ಲ ಒಂಜಿ ಎಡ್ಡ ಪ್ಯಾಕೇಜ್ ಮಾಡ್ತಿದ್ದು ಕುಂದಿದ್ದಾರೆ ಎಡ್ಡ ಗುಡ್ ಬಾರಿ ಪೊರ್ಲ ಗಂಟದ ಕಮೆಂಟ್ ದಿಕ್ಕಿನ ಬಲ್ಲೆ ನನ್ನ ಉಪ್ಪುನಂಚಿನ ಒಂಜೇ ಒಂಜಿ ಪಜ್ಜ ಮಾತ್ರ ವಿನ್ನಾಯರೆ ಒಂಜಿ ವೇಳೆ 2 ಲಕ್ಷ ದಿಕ್ಕಿನ ನನ್ನ ಸುರೂಕ್ ದಾದ ಅನ್ಪೋರ್ ನೀವು ಗೆನ್ಪೋರ ಅನ್ನೋದು ದಾದ ಅನ್ಪೋರ್ ಸುರೂಕು ಸುರುಟು ಲೆಕ್ಕನೇ ಮಲ್ಪು ಉಡ್ಪಿಡ ಅನುಭವ ಆಯ್ತು ಐಸ್ ಕ್ರೀಮ್ ತಿನ್ಪೇರ್ ಐಸ್ ಕ್ರೀಮ್ ತಿನ್ಲಿ ಖುಷಿ ಅವೇ ಫೈನಲ್ ಪೋಪಿನವೆ ಒಂಜಿ ಪ್ರೈಸ್ ಫೈನಲ್ ಪೋಪಿನವೆ ಒಂಜಿ ಪ್ರೈಸ್ ವಾ ಬಾರಿ ಪರ್ಲ ಗಂಟದ ಪಾತರ ಪಂಡರ್ ಥ್ಯಾಂಕ್ ಯು ಸೋ ಮಚ್ ದುಮ್ಮದ ಸುತ್ತಕ್ಕೆ ಬರ್ಪಲೆಕ್ಕ ಆವಡ್ ಆಲ್ ದಿ ಬೆಸ್ಟ್ ಸೊಲ್ಮೆ ತೆಲ್ತದು ಬಂಜಿ ಬೇನೆ ಆದುಪ್ಪು ಕೆಲವರಿಗೆ ತೆಲ್ತದು ಕಣ್ಣೆಡ್ ನೀರು ಬತ್ತು ಬುದಾಯಕ್ ಬಂಡ ಐಕೆ ಬನ್ಪುನು ತೆಲಿಪಾದು ಬುಲಿಪಾವನು ಬನ್ಪುನ ಅಂಚಿನ ಒಂಜಿ ಪ್ರದರ್ಶನ ಕೊರ್ದಾಂಡೆ ಅಂಜನೆ ಇನಿತ ಈ ಒಂಜಿ ಸಂಚಿನ ಮುಗಿಪುನಂಚಿನ ಪೊರ್ತು ಮುಗಿಪುನಕ್ಕೆ ದುಂಬು ಪನ್ಪುನಂಚಿನ ವಿಚಾರ ದಾದ ಪಂಡಿನ ದಾಂಡ ಒಂಜಿ ಇಲ್ಲಿ ಪೊರ್ಲ ಗಂಟದ ಇಲ್ಲ ಆವಡು ಪನ್ಪುನಂಚಿನ ಮಮಲ್ಲ ಕನ ನಿಕ್ಕಿಂಡ ಇತ್ತಿನ ದಾಂಡ ಖಂಡಿತವಾದ ಆಯ್ನಾದ ಬೇಗ ಖೇನ್ ಪ್ರಾಪರ್ಟೀಸ್ ಮೇಕ್ಲೇನೆ ಸಂಪರ್ಕ ಮಲ್ಪೆ ದಾಯಕ್ ಬಂಡ ಕರಿನ 7 ವರ್ಷದ ಇಂಚಿ ಬಾರಿ ಪೊರ್ಲ ಗಂಟದ ಇಲ್ಲನ್ನು ಕಟ್ಟದು ಕೊರ್ದು ನಮ್ಮ ತುಳುವೆರ್ನ ಉಡಲ್ನ ಗೆಂದಿನಂಚಿನ ಖೇನ್ ಪ್ರಾಪರ್ಟೀಸ್ ಇದ್ದ ನಿಲಯ ಬನ್ಪುನಂಚಿನ ಬಾರಿ ಪೊರ್ಲ ಗಂಟದ ಇಲ್ಲದ ಒಂಜಿ ಸಮುಚ್ಚಯದಾದ ಉಂಡು ಇಲ್ಲದ ಗೊಂಜಿಲ್ ಉಡುಪಿದ ಮಠ ಉಂಡು ಅಂಚನೆ ಉಡುಪಿದ ಬಸ್ ಸ್ಟ್ಯಾಂಡ್ ಕೈತಲುಪ್ಪುನಂಚಿನ ಕಲ್ಸಂಕದ 4 ಮಾರ್ಗ ಸೇರು ನಂಚಿನ ಒಂಜಿ ಪ್ರದೇಶಡ್ ನನ್ನ ಒಂಜಿ 2-3 ತಿಂಗಳು ನಿಕ್ಲೆಗ್ ತಿಕ್ಕುನಂಚಿನ ಮಾತಾ ರೀತಿದಲ ವ್ಯವಸ್ಥೆ ಆ ಒಂದು ನವೆಂಬರ್ ಒಂದು ನಿಕ್ಲೆಗ್ ತಿಕ್ಕುನು ಸಂಜಾದ ಆಯ್ನಾದ ಬೇಗ ಬುಕಿಂಗ್ ಮನ್ಪ್ಲೆ ಆಯ್ನಾದ ಬೇಗ ನಿಕ್ಲ ಕನತ ಇಲ್ಲನು ಸಾಕಾರ ಮಂತೊಲ್ಲೆ ನಿಕ್ಲ ಸ್ವಂತ ಮಂತೊಲ್ಲೆ ಅಂಚನೆ ಈ ಒಂದು ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತು ಸೊಲ್ಮೆ ಸಂದಾವನಂಚಿನ ಪೊರ್ತು ಸುರುತ ಸೊಲ್ಮೆ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ Aruna Masalas ಅಂಜನೆ Sun Premium Refined Sunflower Oil ಅಂಜನೆ ಸಪೋರ್ಟ್ ಸ್ಪಾನ್ಸರ್ಸ್ ಆದುಲ್ಲೆರು VBC Paints ಶಶಿ ಸೋಪ್ ಮೆಕ್ಲೆಗ್ಲ ಉಡಲ್ ದಿಂಜಿನ ಸೋಲ್ಮೆನ್ಸ್ ಅಂದಾವನೆ JP ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್ ಕರಂಗಲ್ಪಾಡಿ ಮಂಗಳೂರು ಸೊ ಮಾದರೆಗ್ಲ ಉಡಲ್ ದಿಂಜಿನ ಸೋಲ್ಮೆಲು ಅಂಜನೆ ಮಲ್ಲ ಸೋಲ್ಮೆ ನಮ್ಮ ಟೀಮ್ ನಿಖಲಿ ಒಂದು ಕಾರ್ಯಕ್ರಮ ತೂತಾರೆ ನಿಖಲೆಗೆ ಅಂಜನೆ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗಳದ ಎದುರು ಪುನಂಜನ ಪ್ರೇಕ್ಷಕರಿಗೆ ಮಾದರೆಗ್ಲ ಸೋಲ್ಮೆ ಸಣ್ಣ ಒಂದಿಲ್ಲ ಇನ್ನಿತ ಸಂಚಿಕೆಯನ್ನು ಮುಗಿಪುನು 12 ದಾಂಡ ಎಲ್ಲದ ಸಂಚಿಕೆಗೆ ಆರಂಭ ಪಾಡ್ರೆಗೆ ನಮ್ಮ ತಂದಿಲ್ಲ ಅಂಜಾದ ತಿಳಿಪರ ಎಲ್ಲ ಕಾದೊಂದು ಬ್ಲೆ ಅಡೆ ಮುಟ್ಟ ತೂ ಒಂದು ಬ್ಲೆ ನಮ್ಮ ಟೀಮ್ What a comedy!